ಭಯಂಕರ ಕಾಮಿಡಿ ಇತ್ತು. ವೋಟರ್ ಐಡಿ ಮತ್ತೊಂದು ಬರ್ತೇನೆ. ಫೈನಲಿ ಪತ್ತೊಂದು ಜಾರೆ ಅನ್ನಾಗ ಎಂಟ್ರಿ ಆಯ ಮಾನಸಗ್ ಪೋಯ್ ದಾಯ್ತ ಮಾತ ಉಂಡು ಎಕ್ಸ್ಪ್ಲೋರ್ ಮನ್ಪುಗ. ಬ್ರೇಕ್ ಬ್ರೇಕ್ ಇಜ್ಜ ಅಕ್ಕನಲ್ತ ಪಿದಾಡಿ ಅಂಕ್ಲ್ ನನ್ನ ಸೀದಾ ಪಿಲಿಕುಲಾಗ್ ಒಳ್ಳೆ ಪೋಯ್. Are you excited? Are you excited? ನಿಕ್ಲು ಕೋಡೆದ ಬ್ಲಾಗ್ ತೂತಾರತೆ. ಕೋಡೆದ ಬ್ಲಾಗ್ ಎಂಕ್ಲು ಇಲ್ಲಲ್ಲಿರ್ದು ಅಕ್ಕನಡೆ ಪೋದು ಅಲ್ತಿರ್ದು ಪಿದಾಡಿಯ ಇತ ನಮ್ಮ ಪಿಲಿಕುಲಾಗ್ ಪೋಂದುಲ್ಲ. ಕೋಡೆದ ಬ್ಲಾಗ್ ತೂ ಅನ್ನಕ್ಲೇನು ತೂಲೆ. So let's continue our journey. Direct ಅಡ್ಡಿಯಾರಿಗೆ ಸೇರುಂಡು ಹೊಸತ್ ಬ್ರಿಡ್ಜ್ ಓಪನ್ ಆತಂಡು. ಮುಡಿಪುದಾಕ್ಲೆ ಗುಡ್ಲ ಪೋಯಾರ ಮಸ್ತ್ ಮುಟ್ಟ ಅಣ್ಣ ಮಸ್ತ್ ಮುಟ್ಟ ಪೋಲಿ ನಿಕ್ಲೆಗ್ ಸುರು ಪೋಪುನ ನೆಟ್ಟಿ ಮೆರ್ಲ ಸುರು ಪೋಪುನೆ ಸಾದಿ ಹೆಂಗ್ ಗೊತ್ತಿ ನಾನು ಸುಮಾರು ಸರ್ತಿ ಪೋತನೆ ನೆಟ್ಟಿ ನೆಟ್ಟಿ ಪೋತನ ಎನ್ನ ಅಜ್ಜಿನ ನೆಟ್ಟಿನ ತೋಪುನೆ. ಹಾ ಸರಿ ಸರಿ ಪಾವುರ್ಗು ದಿಂಜ ಕೈತಲ್ಲ ಮಸ್ತ್ ಕೈತಲ್ಲ ಯಾನ್ ವರ್ರದನ್ನ ಬತ್ತು ದಾಯ್ತು ಮಿನಿ ಮಿನಿ ಘಾಟಿ ಘಾಟಿಯಾ ಜಾಗ್ರತೆ ಜಂಪ ಘಾಟಿಗೆ ಚೂರು ಜಾಗ್ರತೆ. ಹರಕಲ ಪಾವರು ಒಂದು ನಮ್ಮ ಹರಕಲ ಆಜಬ್ಬ ಅಂದ್ ಮಂಡದು ಕಿತ್ತಲೆ ಮಾತು ಜೋಕ್ಲಿನ ಸಾಂಕೇರ ಮಂಡದು ಶಾಲೆ ಮಾತ ಮಂತೇರು ಶಾಲೆ ಕಟ್ಟದೇರು ಮೂಲೆ ಹರಕಲ ಆಜಬ್ಬ ಒಂದಿತ್ತ ಬಾವಲಿ ಗುರಿ. ಎಂಗ್ಲು 10 ಗಂಟೆಗೆ ರೀಚ್ ಆವಡು ಪ್ಲಾನ್ ಮಂತಿತ್ತ. ಮತ್ತೆ ಅಕ್ಕನಂತ ಬಿದಾಡ್ನಗಣೆ 10 ಗಂಟೆ ಅಂಡ್ ಆ ತೂ ಕಾಯಿನಂತ ಬೇಗ ಎತ್ತೋಡು 10 ಗಂಟೆದೊಳಗಿಂದ ಪ್ಲಾನ್ ಮಂತದ. ಇದು ಶಾರ್ಟ್ ಕಟ್ ಸಾದಿದೆ ಪೋಂದುಲ್ಲ ಅದು ಬೇಗ ಎತ್ತೋಡು. ಬಂದಲ ಎಂಕ್ಲು ಮ್ಯಾಪ್ ನಮ್ಮೊಂದು ಬತ್ತಿನ ಮ್ಯಾಪ್ ನಡುಟು ಕೈ ಕೊರ್ನು ಎತ್ತಿಯ ರೀಚ್ ಆಯ ಅಂತ ಬಂಗಾರು ಜೋಕ್ಲು ಎಂಗ್ಲೆ ಸಾದಿದ ಬಂದಲ್ಲ ತೂಲೆಗೆ ಈ ಮ್ಯಾಪ್ the ಮರಲಿಡು ಇಂದ ತೂಲೆ ಜೋಕ್ಲು ತೂಲಿ ಅಕ್ಲ ಜಸ್ಟ್ ಎಂಕ್ಲು ಸಾದಿಕೆ ಸಾದಿಕೆ ಎಂಕ್ಲೆ ಬರ್ಪಂದ್ ಬಂದಿರು ಮಲ್ಲೆಜ್ಜಿ ಜೋಕ್ಲೆ ದೇವರ ಡ್ಯಾಂಪಡ ಐಶ್ವರ್ಯ ಸಕಲ ಸಂಪತ್ ಬರಕ ಮ್ಯಾಪ್ ಈತ್ನೆಟ ಕೈ ಬತ್ತಿಂದು ಲಾಸ್ಟ್ ಮೂಮೆಂಟ್ ಕೈ ಕೊರ್ನು ಕೈ ಕೊರ್ನು ಮ್ಯಾಪ್ ದ ಲೆಕ್ಕಡೆ ಎಂಗ್ಲಿಟ್ಟ ಪಿಲಿಕುಲ ಅಡುಲ್ಲ ಇದು ಓಡು ಪಿಲಿಕುಲ ಪಿಲಿಲೆಜ್ಜಿ ದಾಲೆಜ್ಜಿ ಜೋಕ್ಲೆ ನಂಬಲೇದ ಜೋಕು ಲೋಟ್ರಲ್ಲ ಸೀದಾ ಇಲ್ಲಡೆ ಹೋಗಿರತ್ತ ಇಲ್ಲಡೆ ಹೋದಿಪ್ಪುನೆ ತತ್ತಂಗ್ಲೆ ತರ್ನಾ. Thank you thank you. ಬರ್ತೀರಾ ನೀವು ಅಲ್ಲಿ ತನಕ ಬರ್ದಿಲ್ವಾ? ತೋರ್ತಾನೆ ಹಾ ಸರಿ ಸರಿ thank you thank you guys thank you. ಸೀದಾ ಪೋಲೆ ಬಲ್ಲೆಗೆ ಬಕ್ಕಲೆ ಅವು ಬಂದಿ ಪೈಂಟ್ ಹಾಕೊಂದು ಲೈಬಿಡು ಬಿಜಿ ಇಜ್ಜಿಜ್ಜೆ ಪೋಲಿ ಪೋಲಿ ದಾಲಾಪ್ಜೆ ಬರಿಟುಲ್ಲೆ ಬರಿಟುಲ್ಲೆ ರೋಡ್ ಉಂಡಾ ಒಯ್ನಾಳ ನಂಬುಲೆ ಮ್ಯಾಪ್ ನಂಬೋಚು ಲಾಸ್ಟ್ ಮೂಮೆಂಟ್ ಮುಟ್ಟ. ಫೈನಲಿ ಎತ್ತಿಯ ಬಾರಿ ಬಂಗಾಡ ಅಂಚಿಂಚ ಅಂಚಿಂಚ ಅದು ಮಾನಸಗೆ ಎತ್ತಿಯ ಎಂಚ ತರೀಕ್ ಜರ್ನಿ ಜರ್ನಿ ಭಯಂಕರ ಮ್ಯಾಪ್ ನಂಬು ಓಕೆ. ಟಿಕೆಟ್ ಬುಕಿಂಗ್ ಬಾರಿ ರಸ್ ಉಂಡ ಅಂದ್ ಆಂಡಿ ಅಂದು ದಾದೆ ಆಯ್ತು ರಶ್ ಅವನ ಅಂಚನೆ 10 ಗಂಟೆ ಊಟ ಆಯ್ತು ಬೆಂಗಳೂರು ಪಿಲಿಕುಲ ಹೋಗ್ತೇನೆ. ಲೈನ್ ಉಂತುಗ ಬಲ ಮುಲ ಜ್ಞಾನ ಉಂಟು ಐಟ್ ಇಜ್ಜೇರು ಜನ ಇಜ್ಜೇರು ಅಕ್ಕರ ಜನ ಅವಳು ಉಂತೇರು ಯಾನ್ ಟಿಕೆಟ್ ಬುಕ್ ಮನ್ಪೇರ ಲೈನ್ ಉಂತದೆ. ಅನ್ನ ಸಬ್ಸ್ಕ್ರೈಬರ್ ತಿಕ್ಕಿರು ನಿಕ್ಲ ಊರು ಕುಟ್ಲಾಡೇನಾ ಕತ್ತಾರಡ ಆರು ಕತ್ತಾರಡು ತುಪ್ಪುನ ರೀಸೆಂಟ್ ಆದ ಬರ್ತೀನ. Thanks. ಇರ್ನ ಪುತ್ತ ಇರ್ನ ಪುದಾರ ಇಂಚ ಹಸ್ಮುಖ ಸರಿ. Thank you so much. ಭಯಂಕರ ರಸ್ ಉಂಡಾದತೆ ನೆಗ್ಗೆನಕ್ಲು ಬತ್ತದೇರು ಅಕ್ಲ ಅವಳು ಉಂತದೇರು. ಅಂದೆ ನಿಕ್ಲ ಏರುಲಿ ಲೈನ್ ಇಡು ಉಂತದೇರ ಇರಲ್ಲ ಲೈನ್ ಮಿಸ್ ಅಣ್ಣ. ಹಾ ಲೈನ್ ಉಂತಾನೆ ಸರಿ. Thanks sir. ಅರಿ ದಾದ ಬಂತೇನೆ ನಿಂದ ಕೊಡೆ ಜಾಲಿ ಫುಲ್ಲು ಟೆನ್ಷನ್ ಇಜ್ಜಿ ಎದುರು ನುರ್ಕುಲಿ ನುರ್ಕೆರೆ ಇಂಚಿನ ನಂಗೆ 20 ನಿಮಿಷ ಅಂಡು ವೆಯ್ಟ್ ಮಂತ ಒಂದಿಲ್ಲ. ಟಿಕೆಟ್ ಬತ್ತೋಡು ಪಿರೇ ಬರೋಳೆದ. ಪಿರ ಪಿದೈ ಪೋಳಿದೆ ಗಾಡಿ ಡ್ರೆಸ್ ತಗೊಂಡು ಸೊ ಮತ್ತೆ ಹೋಗ್ಲಿಕ್ಕಿಲ್ಲ ಈಗಲೇ ತಗೊಂಡ್ ಬನ್ನಿ ಮತ್ತೆ ಹೋಗ್ಲಿಕ್ಕಿಲ್ಲ ಈಗಲೇ ಹೋಗಿ ತಗೊಂಡ್ ಬನ್ನಿ ಅದೊಂದು ಏನು ಡ್ರೆಸ್ ಬಾರ್ದ ಮೊಬೈಲ್ ಮಾತುಂಡದ ನಾನು ಬರ್ರೆ ಇಜ್ಜಿ ಸರಿ ಸರಿ ಹೋದ್ರೆ ವಾಪಸ್ ಇಲ್ಲ ಒಳಗೆ ವಾಪಸ್ ಬರೋಣ ಟಿಕೆಟ್ ಅನ್ಬಿಡಿ ಹೋಗಿ ನಾವು ಭಯಂಕರ ಕಾಮಿಡಿ ಇತ್ತು. ವೋಟರ್ ಐಡಿ ಮತ್ತೊಂದು ಬರ್ತೇನೆ ನಾನು ಅವಸ್ಥೆನೆ ಒಂದು ಬ್ಯಾಗ್ ಅಲ್ಲ ಪತ್ತೊಂದಿಯಾ ಬ್ಯಾಗ್ ಪತ್ತೊಂದು ಹಿಂಗೆ ಬಂಗ ಒಂದೊಂದು ಅವಸ್ಥೆ. ನೀನು ಬ್ಯಾಗ್ ಐದು ಮಾರ್ರೆ ನನ್ನ ಮೂಲೆ ಬಾಕಿ ಅಂತ ಡಿಸ್ಕೌಂಟ್ ಉಂಟು ಪಂಡ ಎಂಕ್ಲು ಪ್ಲಾನ್ ಮಂತಿತ್ತು ಆಯ್ತಾ ಪಂಡ ಮೂಜಲ್ ಐಡಿ ಕೊನತ್ತದು ಸ್ಟೂಡೆಂಟ್ಸ್ ನಕಲ ಡಿಸ್ಕೌಂಟ್ ಎತ್ತೊಂಡೆ ಅಂತ ಮೆಕರಾಜನ್ ಐಡಿ ಪತ್ತೊಂದು ಇತ್ತೇರು ಯಾರು ಬೈ ಮಿಸ್ ಅದು ವೋಟರ್ ಐಡಿ ಪತ್ತೊಂದು just miss counter voter ID realise ಆಗಿದೆ ಕಿಸೇರ್ ದೆಪ್ಪನ voter ID students ನಕ್ಲೆ ಗೇರೆಗ್ಲ students ನಕ್ಲೆ ಗೇರೆಗ್ಲ ಅಂದಿಜ್ಜಿ ಕಮ್ಮಿಜ್ಜಿ 1200 ಅಂಡ್ 1200 ಅಂಡ್ ಪಂಡ ನಾಲ್ಕು ಮೂರ್ಲ 400 ರೂಪಾಯಿ ಒರಿಯಾಗಿ 400 ರೂಪಾಯಿ ಸ್ಟೂಡೆಂಟ್ಸ್ ನಕ್ಲೆ ಗಂಟ 350 ರೂಪಾಯಿ ಕಮ್ಮಿ ಹಾಕೊಂಡು ಸೀಟ್ ಎನ್ನ ಉಂಟು ಮುದ್ಲುಂಡದ ಆ ವಾಟರ್ ಪ್ರೂಫ್ ದತ್ತೊಂದು ಸರಿ ಉಂಡದೆ ಫೈನಲಿ ಫೈನಲಿ ಎಂಕ್ಲೆ ಎತ್ತಿಯ ಇತ್ತೆ ನಮ್ಮ ಡ್ರೆಸ್ಸಿಂಗ್ ರೂಮ್ಗೆ ಪೋಂದುಲ್ಲ. ಫೈನಲಿ ಲಾಕರ್ ಪೂರ ಸೆಟ್ ಮಾಡ್ತದ್ದು ಪೂರ ಆಂಡ್ ಮೀದ ತಿದಾಡೊಂದುಲ್ಲ ಐತೆ ಮಾನಸಕ್ಕೆ ಫಸ್ಟ್ ದಾಯ್ತ ದೂರ ಬೈ ಫಸ್ಟ್ ದೂರ ಬೈ ನಮ್ಮ ಇತ್ತೆ ರೆಡ್ ಕಾರ್ಪೆಟ್ ಡೇ ಪೋಂದುಲ್ಲ ಯಾನು ವಿಘ್ನೇಶ್ ಯಾರಿ ಮಾತಾ ಫಾರ್ಮಾಲಿಟೀಸ್ ಪೂರ and ticket booking ಬುಕ್ಕ ಲಾಕರ್ ಪೂರ ಡ್ರೆಸ್ ಪೂರ ಪಾರ್ದು ಫೈನಲಿ ಪತ್ತೊಂದು ಜರ ಅನ್ನಾಗ ಎಂಟ್ರಿ ಆಯ ಮಾನಸಗ್ ಪೋಯಿ ದಾಯ್ತ ಮಾತ ಉಂಡು ಎಕ್ಸ್ಪ್ಲೋರ್ ಮನ್ಪುಗ ಒಂಜಂಟೆ ರಡ್ಡಂಟೆ ಗೋಲ್ದಿಕ ರಡ್ಡಂಟದೊಲೆ ನಮ್ಮ ಮುಟ್ಟು ಪೋಡು ರಡ್ಡಂಟದೊಲೆ ಪೋದು ಪಿಲಿಕುಲಗ್. So let's go what is there in this explore. ಅಲ್ಲ ಓಡೋಣ ಐದು ವರ್ಕ ರಡ್ಡಂಟೆ ಪೋಯ್ ನಮ್ಮ ಫಸ್ಟ್ ನಮ್ಮ ಪತ್ತೊಂದು ಪೋಡಿಯಾ ಪೋಯ್ನು ತಿರ್ತಿಲ್ಲ ಪತ್ತೊಂದು ಪೋ ತಿಕ್ಕುಂಡ ಪೋಯ್ ನಮ್ಮೈತ ಫಸ್ಟ್ ನೆನೆ ಎಕ್ಸ್ಪ್ಲೋರ್ ಮನ್ಪುಗ ಟ್ರೈ ಮನ್ಪುಗ ಅಂದು ಪೋಂದುಲ್ಲ ಫಸ್ಟ್ ಉಂಡ ಅಂದದೆ ರಸಿಪ್ಪು ಅಯ್ಯ ರಡ್ ರಡ್ ಜನ ಕುಲ್ಲ ಪೋಯ ಅಂದು ಅವ ಖಾಲಿ ಬರ್ಪುಂಡ ನನಗೆ ಬೇಡಿ ಅಂದ್ರ ಸತ್ಯ ಓಡಿಗೆ ಅಪ್ಪನಿಂಗ್ ಹರಿ ಮಂಡೆ ಚದುಲ್ಲ ಕೋಟಂದ ಚಟ್ಟಿಗೆ ಜಾರ್ಜಿನ ಪೋ ಮೆಲ್ಲ ಮೆಲ್ಲ ಒಟ್ಟಿಗೆ ಹೋಯ್ ಒಟ್ಟಿಗೆ ಹೋಯ್ ಪಾಪುಜೇ ನೀರು ಕೊಂಡು ಟ್ಯೂಬ್ ಏಟ್ ಜನ ವೆಯ್ಟ್ ಮಾಡ್ತಂದು ಇರ್ತದೆ ಈ ಜನ tube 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 ಅವ ಅಕ್ಲ ಬಿಡ ಅಕ್ಲ ಕೇಂದ್ರ ನಮ್ಮ ಕೊಡುವೆ ಅಕ್ಲ ಆತ ತೊಂದರೆ ಅವಳೊಂದು ಗೊತ್ತಿಲ್ಲ ಆಡಿ ಎಂತ ನಾವು ಇರ್ತದೆ ನಾವು ಆ ಜೋಕ್ಲು ಕೊರುವೇರು ನಮಕ್ ನಮಕ್ ಟ್ಯೂಬ್ ಇಜ್ಜಿ ಪಬ್ಲಿಕ್ ಸ್ಕೂಲ್ ಅವ ಆ ಟ್ಯೂಬ್ ಆ ಟ್ಯೂಬ್ ನಮಕ್ಕಂಡು ಅವಳು ಕಾತು ಅವಳು ಮುಂತದೇರು ಹೋಂಗೊಂದು ಅರ್ಥಂದ ಎರಡಾತೆ. Hey guys, can you give me one tube? ಕೊರಲಿಯಾ ಅಕ್ಲು ಬೋದಾರ್ ಪೇರಿಗೆ ಅಕ್ಲು ಬತ್ತಲಕನಿ ನಮಕ್ ದಿಕ್ಲಕನಿ ಅವಳು ತಿತ್ತು ಕಾತೊಂದುಲ್ಲೇರಿ ತು ಕೇರನಲ್ಲ ಮಂಗ್ಯಾನ್ ಪರ ಬೈತಿಕ ಪರ ಕೊರ್ಪರ ಹೋದಾರ್ ಪರ ನಾವು ಹೊರ ಟ್ಯೂಬ್ ದಿಕ್ಕ ಗೈಟ್ ಮಾಡ್ತೊಂದಿಲ್ಲ 20 ಮಿನಿಟ್ಸ್ ಗೊತ್ತಾ ಹೊರ ಟ್ಯೂಬ್ ದಿಕ್ಕ ಹೊರಂಬುಲೆ ಕೇಂದ್ರ ಫೈನಲಿ ಫೈನಲಿ ವಿಘ್ನೇಶ್ ಅಗ್ಲ ತಿಕ್ಕಿಂಡ ನನ ಮುಡಿಯರಿಜ್ಜಿ ಅತ್ತೆ ನಮ್ಮ ರಜನ ಪೋಯಿ ಒಟ್ಟೊಟ್ಟಿಗೆ net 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 break break ಇಜ್ಜ ಒಂಜಿ ದಿಕ್ಕಿಂಡು ನೇತ ತೂವಣು ಇಂಜಿನಿಯರಿಂಗ್ ಸರಿ ಸೆಟ್ ಮಂತೋನು ನಾಗೆ ಸಾಂಬಡನ ಏ ಅವೆಂಚಿನ ಅಂಪು ಪುರುಂಡ ಇಟ್ಟು ಏ ಅಪೆದಿಟ್ಟು ಪೋಯ ಇಂದು ಬಾರಿ ಇಷ್ಟ ಉಂಟು ಎಕಡೆ ಹಿಡಿದ್ಲಾ ನಿಪ್ಪಾಡು ನಮ್ಮ ತಿರ್ತು ಪೋಯ್ ಅದು ಸೈಡ್ ನಮ್ಮ ಇತ್ತೆ ಸೈಡ್ ಸುಗ್ಗಿ ಕೈಯರ ಪೋಂದಿಲ್ಲ ನೀರು ಕ್ಲೋರಿನ್ ದತ್ತ ಇಲ್ಲ ಅಲ್ಬೋದು ಸೋಪು ಶಾಂಪು ಮಾಡ್ದು ನೀರು ಎಣ್ಣೆ ಬರೋಣ ಡೈರೆಕ್ಟ್ ಆರ್ಕೆ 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 ರ್ಯಾಂಡಿ ಓಟನ್ ರ್ಯಾಂಡಿ ಓಟನ್ ಏ ಅಲ್ಲ ಆಂಡ್ ಊರ್ನು ತರಗುಂದು ಆಂಡ ಬಾಲೆ ಏ ನೀರು ತಗೊಳ್ಳೋದು ಮುಂತಾಗಿ ಸಾಕು ಎಂಕ ಕೊಲಂಬಸ್ ಪೂರ ತುಳ್ಳಿಯರ ಆಸೆ ಇತ್ತು ನಾವು ಮಾತು ಇದ್ದಿದೆ ಗೊತ್ತಿದ್ದಾಗ ದುಂಬು ಎಲ್ಲಿ ಎಪ್ಪನಾಗ ಬತ್ತಿತ್ತೆ ಕೊಡಂಗಾಯಿ ಸರ್ ಪ್ರೈಮರಿ ಡಿಪ್ಪನಾಗ ಟೂರುಡು ಅಪ್ಪ 50 ರುಪೀಸ್ ಇತ್ತನೆ ಖಾಲಿ ನೆಕ್ಲೆ ಇತ್ತಿದೆ ಅರಿಲ ಇತ್ತದ ವಿಘ್ನೇಶ್ ಇತ್ತೇವೆ ಅಟ್ ಲಾಸ್ಟ್ ಎಂಕ್ಲು ರೈನ್ ಡ್ಯಾನ್ಸ್ ಮಂತದ್ದು ಅಲ್ತ್ರದ್ದು ಪಿಲಿಕುಲಗ ಪಿದಾಡಿಯ ಯಾನ್ ಈ ಬ್ಲಾಗ್ನ ಇಡೆಗೆ ಎಂಡ್ ಮಂತ್ವೆ ಎಲ್ಲದ ಬ್ಲಾಗ್ ತಿಕ್ಕುವೆ ಪಿಲಿಕುಲದ ಬ್ಲಾಗ್ ಬ್ಲಾಗ್ ನಿಕ್ಲೆಗೆ ಚೂರನ್ನ ಇಷ್ಟ ಆದಿತ್ರ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Thank you for watching. Bye.